ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಾನು ಈ ವ್ಲಾಗ್ನು ತುರುಟು ಮಾಡ್ತಂದಿಲ್ಲ ಅಂಚೆ ಇನ್ನಿತ ವಿಷಯದಾದ ಪಂಡ ಇಂಗಳು ಪೇಟೆ ಹಿಡಿದು ಬಂದಾಗ ಟೊಮೆಟೊ ಆತಾರ್ಪ ಟೊಮೆಟೊ ಒಂಜಿ ಅಂಡಲ ಕುಡಿದಿನ ಟೊಮೆಟೊ ಇಪ್ಪುಂಡು. ಟೊಮೆಟೊ ನಮ್ಮ ಓಲು ನೀರಿಜ್ಜನ್ನ ಕುಡಿದು ದಕ್ಕುನಾಯ್ಕೆ ಇಂಚ ನಮ್ಮ ಮೂರನೇ ಜಾಕಡು ಮೀನಿ ದಕ್ಕೆ ಅಂದಂಡ ಅವು ಕೊಡಿತದು ಎಡ್ಡೆ ಒಂಜಿ ನಮಕೊಂಜಿ 2 kg ಅತ್ತನ 3 kg ಟೊಮೆಟೊ ತಿಕ್ಕುಂಡು ದಕ್ಕನ ಟೊಮೆಟೊ ಐತೆ ಕೊಡಿತದು ಈತು ಮಲ್ಲ ಅದು ಇತ್ತ ಟೊಮೆಟೊ ಆತಂಟುಲೆ ಈತು ಟೊಮೆಟೊ ಆತನ ತುಂಬಲ ಸುಮಾರು ಆದಿತ್ತಂಡು ಒಂಜಿ ಸುಮಾರು ಕೊಯ್ಯಿ ಅಂಗುಲು ಇತ್ತೆ ಈತು ಒರಿತಂಡು ಕೆಲವು ಪರ್ನರುಂಡು ಕೆಲವು ಪರ್ನದಂಡು ಇತ್ತ ಆ ಪರ್ನದ ಟೊಮೆಟೊನು ನಮ್ಮ ಕೊಯ್ಕ ಬೆಲೆ ಗೈಸ್. ಪರ್ನ ಟೊಮೆಟೊ ಪೂರ ಕೊಯ್ದಾಂಡು ನಾನೈತೆ ಒಂದು ಪರ್ನ ಸದ್ಯಗೂ ಬೇಗೊಡೆ ಉಳಿಯನ್ನು ಬೈದೇನು ಪೂರ ತುಲೆ ಗೈಸ್. ಈತು ಟೊಮೆಟೊ ತೆಕ್ಕಿಂಡು ತುಲೆ ಖಾಲಿ ಒಂಜಿ ಟೊಮೆಟೊಡು ಈತು ಟೊಮೆಟೊ ತೆಕ್ಕಿ ನಲ್ಲ ಉಂಡು ನೆಕ್ಕು ತುಂಬಲ ಕೊಯ್ತ ಸುಮಾರು ಟೊಮೆಟೊ ಕೊಯ್ಯ ಇತ್ತದಲ್ಲಿ ಈತು ಟೊಮೆಟೊ ಉಂಡು ನನ್ನ ಒಂತೆ ಪರಂದರ ಉಂಡು. ನಾನು ಒಂಜಿ kg ಮುಟ್ಟ ಒಂಜರೆ kg ಮುಟ್ಟ ಪರಂದರ ಉಂಡು ಅಲ್ಲಿ ಒಂದೊಂಜಿ ಎಲ್ಲಿಯ ಟೊಮೆಟೊ ಐಸ್ ಬೊಕ್ಕೊಂಜಿ ವಿಷಯದ ಪಂಡ ಇಂಚಿನ ಏನು ಪಂಡತೆ ಇಂಚಿನ ಕೆಲವು ಪಾರ್ದಿತ್ತ ಅಂಚೆನೆ ಮಾರ್ಕೆಟ್ ಹಿಡಿದು ಕನತ್ತಿನ ಅಂಚಿನ ಕೆಲವು ಫ್ರೂಟ್ಸ್ ಬಿತ್ತನು ಪೂರ ಇಂಚೆನೆ ನಮ್ಮ ಒಂಜಿ ಪ್ಲಾಸ್ಟಿಕ್ ಕವರ್ಡ ಒಂಜಿ ಮಣ್ಣು ಪಾರ್ದ ಇಕ್ ಬಿತ್ತನ ಪಾರ್ದು ಪುಂಡ ಕೊಡಿ ಪುಂಡತೆ ಕೊಡಿತ್ನ ಹಿಡ್ದು ಬೊಕ್ಕ ಕೊನದು ಓಲು ನಮ್ಮ ಕೋಲ್ಪ ಜಾಗುಂಡು ಅಲ್ಪ ಪೂರ ನಡೋಲಿ ಅಂಚೆನೆಗುಲ್ಲ ಮಲ್ದ ಹೋಗುತ್ತಾನೆ ಒಂಜಿ ಎಲ್ಲಿ ದ್ರಾಕ್ಷದ ಲೆಕ್ಕ ಒಂಜಿ ಮಲ್ಲ ಬರ್ನು ದ್ರಾಕ್ಷದ ಲೆಕ್ಕ ಒಂಚೂರು ಮಲ್ಲ ಬರ್ಪುಂಡು ಐತೆ ಗಿಡ ತೋಜವೆ ಬೆಲೆ ಗೈಸ್. ಗೈಸ್ ಯಾನಿತ್ತೆ ತೋಟ ಬೈದೆ ದಯಪಂಡ ಎಂಗ್ಲ ತೋಟದಲ್ಪ ಮೂಲು ಬೆಲ್ಲಿದ ಬರಿಟ್ಟು ಒಂಜಿ ಬೀಜದ ಮರ ಬುಡ್ದಿತ್ತು ಅಂಚೆ ಅವೇನು ತುಂಡು ಬಾಡ್ಗಂದು ತೋಟ ಒಂದೆತ್ತ ಗುರ್ತೆಪ್ಪತೆ ಮಾತಾರೆಗ್ಲ ಒಂದಿತ್ತೆ ಯೂಸ್ ಮಲ್ಪನ ಪೂರ ಬಾರಿ ಕಮ್ಮಿ ದಯಪಂಡತ್ತೆ ಮಿಷನ್ ಬರಪೋದು ಒಂದೆಟ್ಟು ಬೇಲೆ ಅನ್ಪಣನೆ ಉಂತದಿರು ಪೂರ ಇಕ್ಲ ಮಿಷನ್ ಪಂಡೈತೆ ದುಮ್ಮದ ಲೆಕ್ಕ ಹತ್ತತಿ ಇತ್ತೆ ಬೇಲೆ ಪೂರ ಸ್ಪೀಡ್ ಆಪುಂಡು ಮಿಷನ್ ಬತ್ನ ಹಿಡ್ಬಕ್ಕ ಅಂಡ್ ಇತ್ತೆ ಒಂದು ಮತ್ತೆ ಯೂಸ್ ಆಪು ಜಾತಿ ಇಪ್ಪುಂಡು ಕೆಲವು ಇಲ್ಲಾಡಿ ಇಪ್ಪೋಡು ಇತ್ತೆಲ್ಲ ಅಂಡ್ ಇತ್ತಂಡಲ ಅಂಡ್ ಒಂದೆಟ್ಟು ಬೇಲೆ ಮಲ್ಪನಾಗ್ಲು ಬೋಡೈತೆ ಏರ್ಲ ಮಲ್ಪಿಜಾರತಿ ಪೊಯ್ ನಮ್ಮೈತೆ ತೋಟೋಡು ಒಂಜಿ ಮರ ಬೂರ್ದುಂಡು ಅವೇನು ಮರನ್ನು ತುಂಡು ಮಲ್ಪಗ ಗೈಸ್ ಕೊಂಜೇನೆ ಗೊತ್ತಿನ ಗೈಸ್ ಮಿಸಂಡ ಅಂಡ ಪೂರ ಹೊರಿಯಾಗಿ ಬೇಲೆ ಆಪುಂಡು ಅಂಡ ಒಂದೆಟ್ಟು ಪೂರ 2 ಜನ ಬೋಡ ಅಂಚೆತ್ತೆ ಮೆಗ್ಗೆಲ್ಲ ಬರ್ಪೆ ಬಂಡೆ ಅಂಚೆತ್ತೆ ಇರುವೆರ್ಲ ಪಿತಾಡ್ದ ಅವೇನು ತುಂಡು ಬಾಡ್ಗ ಬಣ್ಣದು ಅಲ್ಲೇ ಗೈಸ್ ಗೈಸ್ ಒಂದುವೆ ಮರ ಬೂರ್ದನ ಗೈಸ್ ಅವಳು ಎನ್ನ ಮೆಗ್ಗೆ ಬರಂದಿಲ್ಲ. ಬೊಕೊಂಜಿ ವಿಷಯದ ಮಂಡ ಇನಿ ಎನ್ನ ಅಕ್ಕನ ಮಗಲೇನ ಬರ್ತ್ಡೇ ಉಂಡು ಅಂಚ ಬೈಯಡ್ ಬರ್ತ್ಡೇ ಪೋರುಂಡು ತುಕೆ ಐತ ವಿಡಿಯೋ ಪಾಡ್ರ ಆಪುಂಡು ತುಪ್ಪೆ ಓಕೆ ಗೈಸ್ ಪಿದಾಡ್ಗ ಗಂಟೆಲ್ಲ 7:30 ಒಂದು ಬರ್ತಂಡು ತುಕೆ ನಾನು ಅವ್ರು ಗೈಸ್ ಫೈನಲಿ ರೀಚ್ ಆಯ ಅಕ್ಕನೆಲ್ಲಗೆ ಗೈಸ್ ಬರ್ಡೇ ಸೆಲೆಬ್ರೇಷನ್ ಪೂರ ಅಂಡ್ ಈ ವಿಡಿಯೋ ಎಂಡ್ ಮಂತ್ ಒಂದಿಲ್ಲ ಕೂಡ ಈ ವಿಡಿಯೋ ತಿಕ್ಕು ಯಾವ್ದು ಮುಟ್ಟ ಟೇಕ್ ಕೇರ್ ಬೈ ಬೈ.